ಹಲೋ ಫ್ರೆಂಡ್ಸ್ ಎಂಚೆಲ್ಲರ್ ಮಾತ್ರೆ ನಮಸ್ಕಾರ. ಇನಿ ಒಂಜಿ ಆಟಿಡ್ ಒಂಜಿ ದಿನ ವಿಡಿಯೋ ಪಾಡೊಂದುಲ್ಲೆ ಅರಸು ಜಾರಂದಯ ವಲಗುಟ್ಟೆಂದು ಎಯ್ಯಡಿದ ಪ್ರೋಗ್ರಾಮ್ ತೂಲೆ ಮಾತೆರ್ಲ ತೊಟ್ಟೆ ಕೆಸರು ಕಲ್ಲುಡು ಲೆಮನ್ ಸ್ಪೂನ್ ದ ಸ್ಪರ್ಧೆ ಅವನುಂಡು. ಇತ್ತೆ ಹಾಕ್ಲಿ ವಿನ್ನಯ್ಯನಕ್ಲಿ ಪ್ರೈಸ್ ಕೊರ್ರೆಂಡು. ಇದು ಎನ್ನ ಅಣ್ಣ ನಮಗೆ ಅಕ್ಕನ ಮಗನ ಇದು ದುಂಬುದ ಬರ ಫುಡ್ಡು ಅಕ್ಕನಗ ಬಲಸೊಂದುಲ್ಲೇರು ಮಸ್ತ್ ಬಗ್ಗೆ ವೆರೈಟಿ ಉಂಡು. ದುಂಬುದ ಚಟ್ನಿ, ಎಟ್ಟಿದ ಚಟ್ನಿ, ಕುಡುತ ಚಟ್ನಿ, ಪತ್ರಡ್ಯ, ತೇಟ್ಲ ಬಕ್ಕ ಸುಮಾರು ಉಂಡು ಐಟಮ್. ಅವು ಏತಂದು ಗೊತ್ತಾಯಿ ಜಂಕ್ ಟೋಟಲ್ ಅದು 24 ಐಟಮ್ ಉಂಡು. ಈ ಐಟಮ್ ಉಂಡು. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.